ಹಲೋ ಎವ್ರಿವಾನ್, ವೆಲ್ಕಮ್ ಟು ಕೀಚು ಕುಕ್ಸ್. ಇನಿ ನಾನು ಬಂಗುಡೆ ತಂದೆ ಆಯ್ತಾ. ಪುಳಿ ಮುಂಚಿ ಮನ್ಪೊಡೊಂದಿಲ್ಲ ಎಂಚ ಮನ್ಪುನ ಎಂತುಕ್ಕ ಸೂರ್ಯನಾರಾಯಣ ಟೆಂಪಲ್ ಉಜಿರೆ ಅಲ್ಪ ಒಂದು ಮಣ್ಣದ ಪರಕೆಗೆ ಪೂರ ಮಣ್ಣದ ಒಂದು ಪರಕೆ ಕೊರ್ಪೇರ ಮಂತದ ಒಂದು ಅಕ್ಕಲೆ ಮನ್ಪುನ ಅಕ್ಕಲಿಗೆ ಇಲ್ಲಿಲ್ಲಾಗ ಮಾರೊಂದು ಬತ್ತೀರ ಅಕ್ಕಳದೇ ತೊಂದೇನಿ ಒಂದು ಫ್ಲಾಟ್ ಇಟ್ಟು ಪೂರ ಪುನಕ್ಲೆಗೆ ಅಡ್ಡೆ ಮಸ್ತ್ ಒಂದು ಕಣಿಪೊಡೊಂದಿಜ್ಜಿ ತೆಲಿನ ನೆಟ್ಟು ಕೊದಿಪಂಡಾಂಡು ಮಸ್ತ್ ಎಡ್ಡೆ ಉಂಡು. ಗಣಪತಿ ಪುರ ಮನ್ಪುನ ಮಣ್ಣು ಮಂತದಿನಿ ಗ್ಯಾ ಗೊತ್ತು ಜಿಂಕ್ ಅಕಲ್ ಪನ್ಪೇರಂಚ ಇದು ನೆಟ್ಟೆ ಯಾನು ಮಂತೊಂದಿಲ್ಲ ಯಾನು ಒಂಜಿ ಮೂಜಿ ಸಲ ನೆಟ್ಟು ತೆಲಿ ಕೊದಿಪದೆ ಕನಿಪದೆ ಜಿತುಲೆ ಕೆಂಪುಂಡು ಕರ ನೆಟ್ಟೆ ಯಾನು ಕಚಿಪ್ ಮನ್ಪೆ ಒಂಜಿ ಸ್ಪೆಷಲ್ ಆದ ಬಂಗುಡೆ ಪುಳಿ ಮುಂಚಿ ಮನ್ಪೊಡೊಂದಿಲ್ಲ. ಯಾನು ಬಂಗುಡೆ ಪುಳಿ ಮುಂಚಿ ಮನ್ಪೆರೆ ಒಂಜಿ 15 ಬ್ಯಾಡಿಗೆ ಮುಂಚಿ ಬೊಕ ಒಂಜಿ ಮೂಜಿ ಕುದ್ದೆ ಮುಂಚಿದೆ ತಂದೆ ಬೊಕ ಲಿಂಬೆ ಗಾತ್ರದ ಪುಳಿ ಬೊಕ ಅರ್ಧ ಈರುಳ್ಳಿ ಬೊಕ 2 ಸ್ಪೂನ್ ಕೊತ್ತಂಬರಿ ಬೀಜ ಬೊಕ 1 ಸ್ಪೂನ್ ಜೀರಿಗೆ ಬೊಕ ಒಂಜಿ 10 ಕರಿಮೆಣಸು ಬೊಕ ಒಂಜಿ ತುಂಡು ಚೆಕ್ಕೆ ಬೊಕ 2 ಲವಂಗ ಬೊಕ ಒಂಜಿ 10 ಮೆಂತೆ 1 ಸ್ಪೂನ್ ಟರ್ಮರಿಕ್ ಮಂಜಾದ ಪೌಡರ್ ಈತು ಫ್ರೈ ಮಾಡ್ಬೋದು. ಬೊಕ ಕೊದಿನಾಗ ಒಂಜಿ ಈರುಳ್ಳಿ ಎಳ್ಳೆ ಚಾಪ್ ಮಂತಿನ ಬೊಕ ಬೆಳ್ಳುಳ್ಳಿ ಚೋಲಿ ಪೂರ ದೆತ್ತದು ಕಟ್ ಮಂದಿತ್ತೆ ಬೊಕ ಒಂಜಿ 2 ಕಾಯಿ ಮುಂಚೆ ಬೊಕ ಶುಂಠಿ ಜಜ್ಜಿದೆ ತುಂಡು ಮಂತ್ ಪಾಡ್ನ ಅವು ಅಂಚನೆ ತುಂಡು ತುಂಡು ಕಜಾವ್ ಲೆಕ್ಕ ಉಪ್ಪುಂಡು ಒಂದು ಜಜ್ಜದ ಪಾಡ್ನ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಕಜಿಪು ಇದನ್ನೇನು ಪೂರ ಫ್ರೈ ಮಾಡ್ಬೋದು. ಫಸ್ಟ್ ಮುಂಚಿ ಬಾಣಲೆಗೆ ಪಾಡೊಂದಿಲ್ಲ ಒಂಜಿ 15 ಮುಂಚಿ ಉಂಡು ಐತೊಟ್ಟಿಗೆ ಮುಜ್ಜಿ ಕುದ್ದೆ ಮುಂಚಿ ಒಂಚೂರು ಕೊಕೊನಟ್ ಆಯಿಲ್ ಪಾಡ್ದು ಫ್ರೈ ಮಾಡ್ಬೋಗ. ಇತ್ತೆ ಮುಂಚಿ ಫ್ರೈ ಆವೊಂದುಂಡು ಐಕ್ ಈರುಳ್ಳಿ ಪಾಡ್ದೆ ಬೊಕ ಒಂಜಿ 10 ಕರಿಮೆಣಸು ಬೊಕ ಮೆಂತೆ ಲವಂಗ ಬೊಕ ಚೆಕ್ಕೆ ಒಂಜಿ ತುಂಡು ಬೊಕ ಜೀರಿಗೆ ಬೊಕ 2 ಸ್ಪೂನು ಕೊತ್ತಂಬರಿ ಬೀಜ ಒಂದು ಪೂರ ಲೈಟ್ ಅದು ಫ್ರೈ ಮಾಡ್ತದ. ಮುಂಚೆ ಒಂಜಿ ಶೋಕ್ ಫ್ರೈ ಆವಡು ಬೊಕ ಪೂರ ಬೆಚ್ಚಾಗಿ ಫ್ರೈ ಹಾಕೊಂಡು ಏನು ತಾರಾಯಿ ಪಾಡೊಂದಿಜ್ಜಿ ಅಂಚನೆ ಪುಳಿ ಮುಂಚಿ ಮಂತೊಂದಿಲ್ಲ ಮಸ್ತ್ ಒಂಚೂರು ಡಿಫ್ರೆನ್ಸ್ ಆದ ಶೋಕ್ ಉಪ್ಪುಂಡು ಟೇಸ್ಟ್ ಆದ ಉಪ್ಪುಂಡು ಮಸ್ತ್ ಬೊಕ ಪುಳಿ ಬೊಕ ಮಂಜಲ್ ಕಡೆನಾಗ ಪಾಡುವೆ ಒಂದು ಯಾವು ಆಫ್ ಮನ್ಪುಗ ಮಂಜಲ್ ಪಾಡೊಂದಿಲ್ಲ ಬೊಕ ಫ್ರೈ ಮಂತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡೊಂದಿಲ್ಲ. ಚೂರು ನೀರು ಪಾಡೊಂದು ಕಡೆಕ ಮುಂಚೆಗಿಂಚ ರೆಡಿ ಆಗ್ತಾನೆ. ಮಸಾಲ ಸೂಪ್ ಆಡೊಂದಿಲ್ಲ ಕರದಿ ಒಂದಿಲ್ಲ ಇದು 2 ಸ್ಪೂನ್ ಕೊಕೊನಟ್ ಆಯಿಲ್ ಪಾಡೊಂದಿಲ್ಲ
ಇದು ಎಣ್ಣೆ ಬೆಚ್ಚನಾಗ ಈರುಳ್ಳಿ ಕಾಯಿ ಮುಚ್ಚಿ ಬೆಳ್ಳುಳ್ಳಿ ఒక ಜಜ್ಜಿದ್ನ ಶುಂಠಿ ಮಾಡೋದಿಲ್ಲ. ಮಸಾಲೆ ಪಾಡೊಂದುಲ್ಲ. ರುಚಿಗೆ ಬೋಡಿತ್ತನಾತ ಉಪ್ಪು ಪಾಡ್ಗ ಈಗ ಚೂರು ನೀರು ಕೂಟುವೆ ಮಸ್ತ್ ದಪ್ಪ ಆತಂದೆ. ಇದೆ ಕೊದಿಯೊಂದುಂಡು ನಾನು ಕಟ್ ಮಂತಿಜಿ ಇಡೀ ಮೀನೆ ಪಾಡೊಂದುಲ್ಲ ಮಲ್ಲೆಜ್ಜೆ ಇಲ್ಯ ಕೈಲ್ ಪಾಡ್ನ ಪೊಡಿ ಹಾಪುಣ ಈಗ ಇಂಚಮನ್ ಪೊಡು ತುಲೆ ಕೊದಿಯೊಂದುಂಡು ನನ್ನ ಸೋಮನ್ಪೆ ಯಾವು ಸೋಮ್ ಅಂತಂದಲ್ಲ ಪುಳಿ ಮುಂಚಿ ಕಜಿಪು ಏಪಲ ಅಪ್ಪಗಪ್ಪಗನೆ ಆತ ಟೇಸ್ಟ್ ಆಪುಜಿ ಮಂತದ ಒಂಜಿ 2 ಗಂಟೆ ಅಂಡಲ ಬುಡೋಡು ಆಯ್ತಾ ಟೇಸ್ಟ್ ಗೊತ್ತಾವಡಣ್ಣ. ಒನಸ್ಗೆ ಪೂರ ಮಸ್ತ್ ಎಡ್ಡೆ ಹಾಕೊಂಡು